ಅವು ರಾತ್ರಿ ಪಿಕ್ಚರ್ ತೂಪಿರತಿ ರಾತ್ರಿ ಎಂಕಲ್ ತೂಪಿನ ಕ್ರಮನೇಜ್ ಎಂಕ್ಲು 1.5 ಗಂಟೆಗೆ ಮೊಬೈಲ್ಗೆ ಲಾಕ್ ಅದು ಯಾನ್ ಪಂಡ ದಿನಕ್ಕೆ ಫುಲ್ಲು ಬಿಸಿ ಉಪ್ಪೆ ಅವು ಪಂಡ ಬೀಡಿದ ಬ್ರಾಂಚ್ದ ಮಸ್ತ್ ಟೆನ್ಷನ್ ಉಪ್ಪುಂಡು ಇಲ್ಲಾಡ್ ಮುಟ್ಟುನಾಗನೆ 11 ಜರ ಆಪುಂಡು 12 ಗಂಟೆಗೆ ಪಿಕ್ಚರ್ ಮಾಡಿ ತೂಪಿನಿ ಎಡ್ಡೆ ಬರ್ಪುಂಡು ಐಟಿ ಇತ್ತಿನಲ್ಲ ಇಂಗ್ಲೀಷ್ ತೇಟಿ ಎಡ್ಡೆ ಬತ್ತಿನ ಅಥವಾ ಇಟ್ಲ ಆರ್ಪಿಚ್ ಎಂಚು ಸಾವ್ದ ಪಿಕ್ಚರ್ ಇಂಗ್ಲೀಷ್ ಮತ ನರಕ್ಕ ಅದೇ ಇರಿಗೆ ಜ್ಯೂಸ್ ಪೊಡೆ ಕೊರೋನಾ ಜೊತೆ ಸಿಕ್ಕಿದ ಜೊತೆ ಅದು ಬೋತುಲ್ ಅದೇ ಈರಿ ಜಿಮ್ಮು ಪೋಪರ ಅಂದತೆ ಗೊತ್ತಾಗ್ಬಿಡದ ತೂನಾಗ ಅಂಡ ಕರೆಕ್ಟ್ ಪೋಪು ಜರ್ತವ ಜೋಡು ಒಂದ ಗೊಬ್ಬುದು 4 ದಿನ ರಜೆ ಇಜ್ಜಿ ಡೈಲಿ ಕಾಂಡೆ ಅರ್ಧ ಗಂಟೆ ಬೈ 2-3 ಗಂಟೆ ಅದೇ 1.25 ಗಂಟೆ ದಿನೊಟ್ಟು ಗೊಬ್ಬು ಆರ್ ಅದೇ ಎಡ್ಡೆ ಆಪುಂಡು ಕುಸ್ಸಿ ಆಪುಂಡು ಬಾಡಿ ಒಂಜಿ ಓಕೆ ಈಗ ಬೇತೆ ಗೇಮ್ಸ್ ಮತ್ತೆ ಇಚ್ಚಾರೆ ಗೇಮ್ಸ್ ಉಲ್ಡತ್ತ ಕಬಡ್ಡಿ ಗೊಬ್ಬೆ ಕಬಡ್ಡಿ ಕಬಡ್ಡಿ ಗೊಬ್ಬೆ ಏರೆಡು ಪುಂಜೋಲೆಡನೆ ಅಂಜೋಲೆಡನೆ ನಮ್ಮ ದುಂಬ ಗೊಬ್ಬೊಂದಿತ್ತ ಶಾಲೆ ಬೋನಾಗ ತುಂಬೆ ಅವಿ ಬೊಕ ಕೋರದ ಗಟ್ಟ ಒಪ್ಪಿನ ಒಂಚೂರು ಮರಲುಂಡು ಅವು ಪಡೆ ಅವು ಕಾಸು ಕಟ್ಟುನು ಮರ್ಲಿ ಕಾಸು ಕಟ್ಟುಜಿ ಯಾನಕ್ಲೇನ್ ಮತ್ತೆ ಲೈಕ್ ಮಲ್ಪಿಚಿ ಕಾಸು ಕಟ್ಟುಜಿ ಖಾಲಿ ಕೋರದಟ್ಟ ತೂಪಿನಿ ಮಾತ್ರ ಯಾನಕ್ಲೇನ್ ಲೈಕ್ ಮಲ್ಪಿಚಿ ಲೈಕ್ ಮಲ್ಪಿಚಿ ಏನನ್ ಲೈಕ್ ಮಲ್ತಾರತ್ತ ಅವು ನಿನಕ್ಲೆ ಇಲ್ಲ ಮಲ್ಲತೆ ಚು ಸ್ಟೇಟ್ ಕುಲ್ಲೆ ಮಮ್ಮಿ ತೂಂಡ ಮಮ್ಮಿ ಲೆಪ್ಪೊಡೆ ಇತ್ತು ಟ್ರೈ ಮಲ್ತೊಂದಿತ್ತೆ ಒಂಚೂರ್ಲ ಇರ್ನಾನಂತ ಒಂದೇ ಬರ್ತಾಂಡ ಜಪ್ಪು ಅರ ಅಂದದೆ ತೂನಗ ತೋಚುಂಡು ಆ ನಮ್ನೆ ಅತ್ ನಿಕುಲ್ ಖಾಲಿ ಇಲ್ಲಡು ಈ AC ಶೋಬೀಸ್ಗ ಅದಲ್ಲ ಬರ್ಪುಜಿ ಓ ಅವು ಗಾಳಿ ಬರ್ಪುಂಡು ಇರೇ ಗೊತ್ತಾಪುಜಿ ಮಾತ್ರ ಈರ್ ಬಂಡ ಇತ್ತೆ ಟೆನ್ಷನ್ ಡುಲ್ಲಾರ ಯಾಪ ತಿಕ್ಕೊಂಡು ಯಾಪ ಪೋಪುಂಡು ಅವೇ ಅತೆ ನಾನು ಕುಸೀಟುಲ್ಲೆ ಅದೇ ನಾನೊಂಜಿ ಏರ್ಲೈಜರತ ಬೆಡ್ರೂಮ್ ಅತಿ ಇದು ಮೂಲೆ ಏರ್ಬ್ಲೇರ್ ಅಲ್ಪಾಡ್ತಿ ಬಾತಿರ್ಲಿ ಮೇಲಿಗೆ ಬಿಡ್ದದೆ ಕಿಸ್ಕೋರ್ ಪರ ಗುಂಡಗೊರ್ಪೆ ಅಂಚತ್ ಈ ಕೆಲವು ಈ ಒಂಜಿ 2020 ಇಸವಿಡ್ಲ ಆಣ್ ಪೊಣ್ಣನ್ ತೂಪುಜಿ ಪೊಣ್ಣು ಆಣನ್ ತೂಪುಜಿ ಮದ್ಮೆ ಫಿಕ್ಸ್ ಆಪು ತಪ್ಪವು ನಿಜವಾದ ದಾದಿ ಗೊತ್ತುಂಡಿ ಪೊಣ್ಣನ್ನು ಕರೆಕ್ಟ್ ತೂವಡೆ ಕರೆಕ್ಟ್ ತೂದು ಇಲ್ಲದಕ್ಲ ಒಪ್ಪಿಗೆ ಕೆಲವರು ಇಲ್ಲದಕ್ಲ ಒಪ್ಪಿಗೆ ಪೋಡೋದು ಮದ್ಮೆ ಆಪೇರು ಐಡ್ದು ಪಕ್ಕ ಡೈವರ್ಸ್ ಐಡ್ದು ಅಂಚತ್ತು ಅಕ್ಕಲಿಗೆ ಇಲ್ಲದಕ್ಲೆಲ್ಲ ಸಮಾಧಾನ ಅವಡು ಮುಕ್ಳಿಗೆಲ್ಲ ಸಮಾಧಾನ ಅವಡು ಮುಕ್ಳೆ 2 ಜನಕ್ಕೆ ಒಪ್ಪಿಗೆ ಉಂಡೊಂದು ಇಲ್ಲದಕ್ಲೆ ಪಂಡಿ ಬೆಟ್ಟಿಗೆ ಅಕ್ಲೆ ಒಪ್ಪಿಗೆ ಕೊರಿಯೇನು ಮದ್ಮೆ ಅವಡು ಕೆಲವು ತಾಲೆ ಜಿತ್ತೆ ತೂತರೀರಿ 22 to 21 ದುಂಬೆ ಮಾತಾ ಹೆಚ್ಚಿನ ಮದ್ಮೆ ಏನಕ್ಕೆ ಡೈವರ್ಸೇ ಆತಿ ఒక పాషులు ఇరతే అక్కలనేట్ ఇత్తిన తయ్యస్ట్ డైవర్స్ పాపదక్కలనేట్ ఆపుచి పాష్ అక్కలే కొంచెం షోకి లెక్క ఆತು ಮದ್ಮೆದ ಡೇಟ್ ಫಿಕ್ಸ್ ಮಲ್ದೆ ಯಾಪ ಫೆಬ್ರವರಿ 14 ಓ ಬಾರಿ ಅಮಸರುಡ್ಲಿರಿ ಅಂದು ಹಾಲ್ ಬುಕ್ ಮಲ್ದೆ 2,500 ಜನಕ್ಕೆ ಪೂರ ಹಾಲ್ ಗ್ರೌಂಡ್ ಆ ಟೈಮ್ ಬರ್ಸ ಬ್ರೌ ಪೂಜಿ ಬೊಕ್ಕ ಕಾಗಜಿ ಪ್ರಿಂಟಿಂಗ್ ಇಕ್ಲ ಕೊರತೆ ಪುದರ್ ಮಾತ್ರ ಪಾಡ್ರ ಮತ್ತೆ ಪಾಡೋಚಿ ಲಾಸ್ಟ್ಗೆ ಈರ್ನ ಪಂಡ ಪುದರ್ ಕರೆಕ್ಟ್ ಗೊತ್ತಾವಡತೆ ಇಲ್ಲದಕ್ಕನ್ನ ಬೊಕ್ಕ ಕೇಟರಿಂಗ್ ಲ ಬಂತೆ ಕೇಟರಿಂಗ್ ಲ ಬಂತೆ ಕೇಟರಿಂಗ್ ಬಂತೆ ಗೋಪಾಲ್ ಕೇಟರರ್ಸ್ ಬೊಕ್ಕ ಪೂರ ಆತನು ಪೂರ ನನ್ನ ಮದ್ಮೆ ಕಾಗಜ ಪ್ರಿಂಟ್ ಮಲ್ತದ್ದು ಪಂಡ್ರೆ ಮಾತ್ರ ಬಾಕಿ ಒಪ್ಪಿಗೆ ತಿಕ್ಕಿನಲ್ಕನೆ ಆಂಡ್ ಎತ್ತು ಜೋಕುಲ್ ನಮ್ಮ ಪ್ಲಾನ್ ಮಲ್ಪುಗ ಇತ್ತೇನೆ ಮಲ್ಪುಗ ಪ್ಲಾನ್ ಇತ್ತೇನೆ ಬಂಡ ಪ್ಲಾನ್ ಮಲ್ಪರೆ ಜೋಕುಲು ಮಲ್ಪುನ ಪಾತೆರು ಇತ್ತೇನೆ ಪಾತೆರು ಯಾನ್ ಒಳ್ಳೆ ಜೋಕುಲು ಇತ್ತೇನೆ ಮಲ್ತದು ರೆಡಿ ದೆತ್ತದಿದ್ದು ಬಕ್ಕ ಮದ್ಮೆ ಹಾಕನ ಅಂಚತ್ತು ಮಸ್ತ್ ಸರ್ತಿ ಮದ್ಮೆ ಇಂಚಿನ ಆಪನ್ ಬಂಡ ಮದ್ಮೆ ಆಯಿ ಬೊಕ್ಕ ಈ ಜೋಕುಲ್ನ ವಿಷಯಡು ಡೈವರ್ಸ್ ಆಪಿನ ಮಸ್ತ್ ನಮ್ಮ ಸುರುಕೆ ಮಾತಿರ್ದು ಓಪನ್ ಮಲ್ಪುನು ಇರೇಗೆ ಏತ್ ಬೋರ್ಡ್ ಉಂದು ಎನ್ನ ಉಪ್ಪಾಡು ಇರೇಗೆ ಒಂಜಿ ಏತ್ ಬೋರ್ಡು ಎಡ್ಮ ಬೆಡ್ರೂಮ್ ಉಂಡು ಅದು ಬೆಡ್ರೂಮ್ ಲೆಕ್ಕ ಬಾರ್ದು ಜೋಕುಲು ಮಲ್ಪುನೆ ಏಲ್ ಒಂಜಿನ ಇರೇಗ್ ಬೋರ್ಡ್ ಅತೆ ಒಂಜಿ ಇರೇಗ್ ಬೋರ್ಡು ಏಲ್ ಜೋಕುಲಿ ಬರಟ್ ಬೆಡ್ರೂಮ್ ಮತ್ತು ಜೋಕುಲ್ ಏಲ್ ಅಂದವೇ ಎನ್ಮ ಬೆಡ್ರೂಮ್ ಉಂಡತೆ ಇರೇಗ್ ಎಂಕನ್ನತ್ತೆ ಇರೇಗ್ ಇರಿತ ಒರಿಯತ್ತೆ ಅಲ್ಪ ಪುಣಿ ಇರೇಗ್ ಬೊಕ್ಕ ಏಲ್ ಆಯ್ನ ಜೋಕುಲಿ ಅಡೆ ಇರೆ ಎಂಕಿನ ಅಂಗನವಾಡಿ ಸಾಲೆ ಮಿನ್ ಮನ್ಪಾರ ಎನ್ಮ 10 ಬಂಡದು ಎನ್ನ ಮನಸ್ಸಿಡು ಖಂಡಿತವಾದ್ಲ ಒಪ್ಪಿಗೆಚ್ಚಿ ಎನ್ನ ಮನಸ್ಸಿಡು ಉಪ್ಪು ನಾರೇ ಬೇತೆ ಉಳ್ಳೇರು ಯಾನ್ ಇಂಚ ಉಪ್ಪೊಡುಂದಾಂಡ ಕಾರಣ ಬೇತೆನಿ ಜನ ಉಳ್ಳೇರು ಗೊತ್ತಾಂಡಿ ಎನ್ನ ಮಮ್ಮಿ ಮಾತ್ರ ಮಮ್ಮಿ ಸಾಂಕು ದುಪ್ಪೇರು ಅಂಡ ಯಾನಿ ನಿ ಜೂವಡು ಉಲ್ಲೆ ಅಂದಾಂಡ ಕಾರಣ ಉಳ್ಳೇರು ಎನ್ನ ಮಾಮುನ ಮಗೆ ಆಯ ಯಾನು ಉಂಟಾಯಮುಡು ಯಾನು
ಜಾತ್ರೆದ ಪೊರ್ತುಗು ನೀರುಡು ಬುಡ್ ನಾನು ಬದುಕಾದಿನಿ ಆಯ್ ಆಯ್ ಏನನ್ನು ಬದುಕಾಯರ ಪೋದು ఆయన ರಡ್ಡು ಕಾರ್ಲ ಆಯ ಕಳೆ ఉంది ಎಂಕ್ ಲೈಫ್ ಕೊರ್ತಿ ಆಂಡ್ ಆಯ ಎತ್ತೆಲ್ಲ ಉಲೈಡುಲ್ಲೆ ಆಯಗ ಪೋಡ ಧ್ಯಾನ ಏನೈಕ ಮಮ್ಮಿನ ಬಾಯಿಡ್ದು ಯಾಪ ಬರ್ಪುಂಡು ಒಂದು ಕಾತೊಂದಿಲ್ಲ ಒಂದು ಮಮ್ಮಿ ಪಣ್ಣೆಕ್ಕೆ ಆನ ಈ ಏಸ ಪಾಡ್ದು ಕುಲ್ಲತ್ತಂದೆ ಎಂಕ್ ವಾ ಆಣ ಬತ್ತಂಡಲ್ಲ ಎನ್ನ ಮನಸ್ಸು ಏರ್ಲ ಇಚ್ಚೇರು ಗೊತ್ತಾಣತೆ ಎಂಕ್ ಲೈಫ್ ಆಯ ಕೊರ್ತಿ ಯಾನ ಆಯಗ ಲೈಫ್ ಕೊರಚಿ ಅಣ್ಣ ಪನ್ಲೆ ಯಾನ್ ಇತ್ತೆ ಇರ್ನ ಬಾಯಿಡ್ ಪನ್ಪೆಂದೆ ಅಣ್ಣ ಅಂದು ಅಣ್ಣ ಅರ್ಥ ಅಂಡೆ ಪಣ್ಣ ಇಂದು ಖಾಲಿ ವೇಷ ನಿಕ್ಲೆಗೆ ಆಣುಲೆಗೆ ಪೋಯಿ ಪೆಟ್ಟಿಗೆ ತೂಪರು ಪೋಪರು ಮಾತ ಆ ಲಂಚ ಉಳ್ಳಲ್ಲ ಆ ಲಿಂಚ ಉಳ್ಳಲ್ಲ ಮಾತ ಪನ್ ಅಣ್ಣ ಪೊನ್ನನ ಮನಸ್ಸಿಡು ಏರು ಉಲ್ಲೇಂದು ಪಣ್ಣದು ಈರ್ಕೇಂಡರತ್ತೆ ಇಂದೇ ಖುಷಿ ಅಣ್ಣ ಓ పోయిండ్రు అందుబట్టి నేను ఎక్కడ కన్ను అడ్డా నించినందుకు నేను కుజాలు యారు తినోడు రెడ్ లైన్ రెడ్ లైన్ పనిపించి ఇరవుతా గలిగలిగే తలింబును పుడించుని అవేంచి రోగ ఒక్కడే ಮೂಜಿ ಲೈನ್ ಅಪ್ಪಗ ಮೂಜಿ ಲೈನ್ ಗೊತ್ತು ಚಿನ್ನ ಸಾವನ್ ಬಂದು ಜಿಮ್ಮು పోపరే ఇర బాడీతో నగని ಗೊತ್ತಾ ಜಿಮ್ಮು ಯೋಗ ಮಲ್ಪ ಜರತೆ ಅವು ಗೊತ್ತು ರಡ್ಡೆ ದಿನ ಫೆಬ್ರವರಿ 14 ಹಾಲ್ ಬುಕ್ ಮಾಡಿದೆ ಒಕ್ಕ ಇದು ಗಲಿಗಲಿಗೆ ಬುಕ್ ಮಾಡ್ಪಾರ ರೆಕಾರ್ಡರ ಬುಕ್ ಮಾಡ್ತಿರ್ತಾರತ್ತೆ ಅವು ರೆಕಾರ್ಡ್ ಆತು ಜತ ಅವು ಎಂಕುಲ್ ಇಂಚ ಆಫ್ಟರ್ ಅಂದ ಅದೇ ಶ್ರೀ ಅನ್ಕೋಪ ಇಜ್ಜಿ ಕೋಪತ್ತೆ ಅನ್ಪಂಡು ನಿಂಚನೆ ಇಂಚ ತೂನಗ ಸಾವು ನಿನ್ನ ಬ್ರಾಂಚ್ ಇಡು ಬೀಡಿ ಎತ್ತು ಬರ್ಬೋದು ಬಿಸ್ನೆಸ್ ಹೆಡ್ ಉಂಟು నీకు బీడీడే కౌంపోలి ఆత బీడి బొక్కుని ಮಾಡಿ ಮೂವ್ ಮಾಡಿ బీడిద బ్రాంచ్ ఉన్నతే పదరాడు అవి పదరాడే మలత పడుక రగలిజ్జి అవి ఎట్టే అప్పుడు మాతే కొంచెం జోరి పోపేరు అదే అవుంది తేలికే మಣ್ಣు కుడుతుంది